ರಾಹುಲು ಒಂಚೂರು ಪರ್ಕನ ಎಂಚಿನ ಪನಪುನಾಯಿ ಪರ್ರಬಲ್ಲಿ ಪರ್ನ ಹೆಲ್ತ್ ಗೆಡ್ಡೆತ್ ಐಟ್ ಲಿವರ್ ಬೋಪುಂಡಿಗೆ ಯಾನ್ ಪರ್ಪನ ಬಿಡುತ್ತೆ ಇಲ್ಲ ಬಿಟ್ಲ ನಮ್ಮ ಎಡ್ಡೆ ಅಕ್ಕ ಛೇ ಕೊಡೆ ಸಂಬಲ್ಲ ಏನ ಕೆನ್ನಲೆ ಕಡೆ ಪರ್ಕಂದೆಣ್ಣ ಅಡ ಈತುಂಡ ದಿಶಾಂತ್ ಬಲ ಬೇಗ ಬುಕ್ಕ ಬರ್ಸಾರ್ಪುಂಡು ಅಣ್ಣ ಮೀನುಂಡಾ ಹೋಗ್ಬಿಡಿತ್ ನೀರಿಗೆ ಎಂಕ್ ಮುಂದೆ ತಾನ ಕೆಜಿಗೆ ಕೆಜಿ ಲೆಕ್ಕ ಅವ್ರ ಕಜಿಪುತ ಮೀನ ಸಾಂಕುಳ ಮೀನತ್ತೆ ಅದು ಮಲ್ಲೆಜ್ಜಿ ಯಾಣಿಲ್ಲಡೆ ಬದಬಹುದು ಕೆರ್ದು ಕಜ್ಜಿ ಪನ್ಪ ವಯಸ್ಸಾವಣಿ ನಮ್ಮ ಮಂಡೆ ಚಿರಪನ ಮಾತ ಸ್ವಲ್ಪದ ಬರ್ಪ ಮರ ಐಕ ನಿರ್ಪಣದಯ ಮಾರ ಸರ್ ಹೆಂಗೆ ಕಾಸು ಮಾರಲಿ ಬರ್ಪ ಅತ್ತೆ ಅಣ್ಣ ಒಂದು 100 ರೂಪಾಯಿ ಜಾಸ್ತಿ ಕೊರ್ಪೆ ಕೊರ್ಪಾರ ಮಾರಿ ಬತ್ನೆ ಪಯರ ಸಾವಣಿನ ಯಬೆ ಅತಿ ನೆಟ್ಟು ಕೋರ್ದಗಿನ್ನಿ ಪಾಡೋಲಿಯಾ ಕೊರ್ದನೆ ನಾಗೇನಿ ಪಯರ ಅವೇ ತಿಲ್ಲಿ ಅವೇ ಪೈ ಪಾಸ್ಕೋಲಂಪು ಹಲೋ ದನಿ ಹಲೋ ಬ್ಯಾವರ್ಸಿ ಲೆತ್ತನ ಉಮ್ಮಿಲಿ ಎಂಕ್ಲು ಈರು ಪನ್ನ ಎಲ್ಲಗ ಬೈದ ಒಂದು ದಾದ ಕಂಡಾರಡು ದಾದನ ಒಂಜಿ ದಿನದ ವಸ್ತಿತ್ನ ಬತ್ತಾಲೆ ನಮ್ಮ ಐಟ್ ಒಂಜೆಟ್ಟು ಸಟ್ಲ ಹೌದನಿ ಬೈ ಬೈ ನಿಖಿದಾನ ತೋಚಿನ ತಿನ್ನದ ತಾಲೆಚ್ಚು ಮಾರೆ ಮಂಜಿ ಸಾವುತಲ ಇಟ್ಟು ದಾಯ್ತೆ ಏನತ್ತೆ ಯಬೆ ಸಿಯಬ ಇಂದು ನಾ ಮಾರ ಅರ್ಜೆನ್ ಅರ್ಥ ಆವಂತೆ ಅತ ಒಂದು ನಿಮಿಷ ಎಂಚಿನ ಒಂಚೂರು ಕಡಪಿಗೆಲ್ಲ ಕೈ ಕೊರ್ಪಾರ ವಂಚ ದರ್ಪಣತ್ಯ ಅಡಿಕ್ ಗೋಣಿ ಪಾಡ್ ದರ್ಪೋಡು ಬಾರಿ ದಿನ ಇತ್ತು ಈ ಸತಿ ನಮ್ಮ ಸಟ್ಲಿ ಅನ್ನಂತೆ ಹಲೋ ದನಿ ಒಂಜಿ ಬಾರಿ ದಿನದ ಕಡಪಿಗೆ ಅಲ್ಲಗೋನತ್ತ ದಾದ ಅನ್ಪೋಡು ಕಡ್ಪಿಗಲ್ ದಿನ ಮುಟ್ಟ ರಾಹುಲ್ ಅತ್ತ ಆಯ್ನ ತಿಗಲ ತುಂಬುದು ಬಾಡ ದಾಯ್ತಾಗೆ ಇನ್ನ ತಿಗಲೆಗೆ ತುಂಬುದು ಬಾರೊಳಗೆ ಹೆಲ್ಮೆಟ್ ಜೊತೆ ಭಾರಿ ತಿರುಗೊಂದಿಲ್ಲಿರುತ್ತೆ ಏರ್ ಬರ್ಪಿರ್ದು ಓಡಿದ್ದೆ ನನಗೆ ವರ್ಷ ಬರೋದು ಒಂದು ಇಲ್ಲಡೆ ಓಂಡಿ ಹೆಲ್ಮೆಟ್ ಒಂಡಿಯಾ ಹೆಲ್ಮೆಟ್ ಒಂಡಿ ನಿಕ್ಲ ಎಜ್ಜಿ ಸರ್ ದೂರ ನಿಗ ದಿನಕ್ಕೆ ಈತ ಐನ ಜನಕ್ಕೆ ಬರ ಸೈತ ಒಂದಿಲ್ಲ ಮಾರ ರೋಡ್ ಹೆಲ್ಮೆಟ್ ದಿವಡ ಒಂದು ಜನಿಕ್ಲೆಗೆ ಓನ್ ಡಿಯಲ್ ದೆಪ್ಪು ಇಲ್ಲಡುಂಡು ಇಲ್ಲದ ಇದೀತ ನಾವು ಉಪ್ಪು ವಾಟರ್ ನಾವು ತುಕ ನಿಕ್ಲ ಫೋಟೋ ದೆಪ್ಪುಗ ಫೋಟೋ ದೆಪ್ಪೇರಿಗೆ ಒಂದು ನಿಮಿಷ ಎಂತೂ ಫೋಟೋ ದೆಪ್ಪೇರು ಶೋಕ್ ದೆಪ್ಪಡತ ಸರಿ ಇಂದ ಕುಜಲ್ಪುರ ಅಣ್ಣ ಒಂದು ನಿಮಿಷ ಕುಡಿಂದೆಪ್ಪಡ ಮಾರಿಲು ಮದ್ನೆ ಒಯ್ದೆ ನಾನು ಸರ್ ಈರ್ನ ವಾಟ್ಸಪ್ ನಂಬರ್ ಇತ್ತಿನ ಕೊರ್ಲೆ ದಾಯ್ ಅವೆಂಕ್ಲ ರಡ್ಡು ಜನತ ಫೋಟೋ ಒಂಜಿಲ ಇಜ್ಜಿ ಅಂಚ ಒಂಜಿ ಸೆಂಡ್ ಮಲ್ಪೋರ ಫೋಟೋಗ್ರಾಫರ್ ಮಂತ್ ಬಾಡಿ ಕಲ್ಪನೆ ಒಂಜಿ ಫೋಟೋ ಕೊಂಚ ಸಾರ ಫೈನ್ ಮಾಡ್ಪೇನೆ ಇರದ ಮನೆ ಟಿಕೆಟ್ ಇಂಚದೂಪ ದಾಲೆಜ್ಜಿ ಪೋನಾಗ 5 ರೂಪಾಯಿ ಬನ್ನಾಗ 3 ರೂಪಾಯಿ ಕಂಡಕ್ಟರ್ ಕೊರ್ರ ಬಾಕಿ ಈ ಕೇಂಜನೆ ಏನಡ ಇತ್ತನ ಕಾಸು ಇಜ್ಜಂದಿಪ್ಪನಾಗ ಕೇನಿಗ ಅಂತ నీకు బోడేనప్పగా కొర ఆయన నమ్మేనే కండక్టర్ అయితే సావు ఒల్పొల్పొల్ప బొప్పమారి మర్లు కట్టు ಅಂದತ 100 ರೂಪಾಯಿ ಪೋಯಿನೇವೇನ ಅಂದು